ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 28/2/26 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಕ್ಲೆ ನಿಕ್ಲು ಈಶ್ವರಿಯ ಸಂಪ್ರದಾಯದ ಕ್ಲಾತುಲ್ಲರು ನಿಕ್ಲೆ ಜ್ಞಾನ ಸೂರ್ಯ ಬಾಬಾ ತಿಕ್ಕದಿರು ನಿಕ್ಲಿತ್ತೆ ಜಾಗೃತ ಹೊಂದುಲ್ಲರು ಐದವರ ಬೇತಕ್ನೆಲ್ಲ ಜಾಗೃತ ಮಲ್ಪಲೆ. ಪ್ರಶ್ನೆ: ಮಸ್ತ್ ಪ್ರಕಾರದ ಘರ್ಷಣೆಗೆ ಕಾರಣ ಅಂಚನೆ ಐಕ ನಿವಾರಣೆ ದಾದಾದ. ಉತ್ತರ: ಏಪ ದೇಹಾಭಿಮಾನಡು ಬರ್ಪರೋ ಅಪಗ ಮಸ್ತ್ ಪ್ರಕಾರದ ಘರ್ಷಣೆ ಮಾಯದ ಗ್ರಹಚಾರ ಕುಲ್ಲುಂಡು ಬಾಬಾ ತಿರುಪೇರು ದೇಹಿ ಅಭಿಮಾನಿಯಾದ ಸೇವಿಡುಪುಲೆ ನೆನಪುದ ಯಾತ್ರೆಡುಪ್ಪುನಗ ಗ್ರಹಚಾರ ಕಲೆಯುಂಡು. ಓಂ ಶಾಂತಿ. ಆತ್ಮಿಕ ಜೋಕುಲ ಕೈತಲು ಬಾಬಾ ಶ್ರೀಮತನ್ ಕೊರ್ರೆ ತನ್ನ ತೆರಿಪೇರ ವೈದ್ಯರು. ಇನ್ನೊಂದು ಜೋಕ್ಲಿಗೆ ಅರ್ಥ ಆದುಂಡು ಡ್ರಾಮಾ ಪ್ಲಾನ್ ಅನುಸಾರ ಮಾತ ಕಾರ್ಯ ನನ್ನ ಒಂತೇನೆ ಸಮಯ ಉಂಟು. ಈ ಭಾರತನು ರಾವಣಪುರಿದ್ದು ವಿಷ್ಣುಪುರಿಯಾದ ಮಲ್ಕೊಡ ಬಾಬಲ ಗುಪ್ತವಾದುಲ್ಲಿರು ವಿದ್ಯೆಲ ಗುಪ್ತವಾದುಂಡು. ಸೇವಾ ಕೇಂದ್ರಗಳಂತೂ ಮಸ್ತುಂಡು. ಇಲ್ಲಿ ಮಲ್ಲ ಹಲ್ಲಿಡು ಸೇವಾ ಕೇಂದ್ರಗಳುಂಡು ಬೊಕ್ಕ ಮಸ್ತ್ ಜೋಕುಲ ಉಳ್ಳಿರು. ಇತ್ತೆ ಜೋಕ್ಲು ಚಾಲೆಂಜ್ ಮಾಡ್ತಿದ್ರು ಬೊಕ್ಕ ಬರೆದುಲ ಬರೆಯೋಡಾಪುಂಡು. ಓಬಿ ಪುಸ್ತಕನು ಮಲ್ಪುನಗ ಐಟು ಬರೆಯುವುದು ಎಂಕ್ಲು ಈ ಎಂಕ್ಲ ಭಾರತ ಭೂಮಿನ ಸ್ವರ್ಗವಾದ ಮಲ್ತದೇ ಮಲ್ಪುವ ನಿಕ್ಲೆಗ್ಲ ಸಹ ತಮ್ಮ ಭಾರತ ಭೂಮಿ ಮಸ್ತ್ ಪ್ರಿಯ ಆದುಂಡು. ದಯಪಂಡ ನಿಕ್ಲೆ ತೆರೆದುಂಡು ಈ ಭಾರತನೇ ಸ್ವರ್ಗವಾದಿತ್ತನು. ಇಂದಕ್ಕೆ 5,000 ವರ್ಷ ಆದುಂಡು ಭಾರತ ಮಸ್ತ್ ಶೋಭಾಯವಾನಾದಿತ್ತನು. ಇದಕ್ಕೆ ಸ್ವರ್ಗ ಬಂದ ಪನಡಾಪುಂಡು ನಿಕ್ಲು ಬ್ರಹ್ಮ ವಂಶಾವಳಿ ಬ್ರಾಹ್ಮಣರಿಗೆ ಜ್ಞಾನ ಉಂಡು. ಈ ಭಾರತನು ಶ್ರೀಮತ ಲೆಕ್ಕ ಎಂಕುಲು ಖಂಡಿತ ಸ್ವರ್ಗವಾದ ಮಲ್ಪೋಡಾಪುಂಡು ಮಾತೆರೆಗ್ಲ ಮಾರ್ಗ ತಿರಿಪೋಡಾಪುಂಡು. ಬೊಕ್ಕೂವೆ ಕಿರಿಕಿರಿತ ಪಾತೆರೆಚ್ಚಿ ಒರೆ ಕೊರೆ ಕುಳಿದು ಸಲಹೆ ದೇತನುಡು ಈ ಪ್ರದರ್ಶಿನಿ ಚಿತ್ರದ ಮೂಲಕ ಎಂಕುಲು ಇಂಚಿನ ವಾ ಜಾಹೀರಾತನು ಮಲ್ಪೊಡು ಐನು ಪತ್ರಿಕೆಡ್ಲ ಕೊರಡು ಬಂದು ಒರೆ ಕೊರಿ ಚರ್ಚೆ ಮಲ್ಪೊಡು ಎಂಚ ಕಾಂಗ್ರೆಸ್ ತಕ್ಕಲು ಒರೆ ಕೊರಿ ಸೇರ್ದು ಭಾರತ ನಿಂಕ್ಲು ಎಂಚ ಸುಧಾರಣೆ ಮಲ್ಪೊಡು ಬಂದು ಸಲಹೆ ದೇತನುಡು. ಇತ್ತೊಂಜಿ ಕ್ರಿಶ್ಚಿಯನ್ನರು ಎಂಚಿನಕಲು ಎತ್ತೊಂಜಿ ಜನಾದು ಬಿಡ್ತೇರು ಅಕ್ಲೆ ನೆಂಕ್ಲು ಒರೆ ಕೊರಿ ಸೇರ್ದು ಸರಿ ಮಲ್ಪೊಡು ಒಕ್ಕ ಭಾರತಡು ಶಾಂತಿ ಸುಖನು ಎಂಚ ಸ್ಥಾಪನೆ ಮಲ್ಪೊಡು. ಈ ಸರ್ಕಾರದ ಪುರುಷಾರ್ಥಲ ನಡತುನುಂಡು ಅಂಚೆನ ನಿಖಲು ಸಹ ಪಾಂಡವ ಸರ್ಕಾರ ಬಂದ ಗಾಯನ ಉಂಡು. ಇದು ಮಲ್ಲ ಈಶ್ವರ್ಯ ಸರ್ಕಾರ ಆದುಂಡು. ಇದಕ್ಕೆ ವಾಸ್ತವಡು ಪಾವನ ಈಶ್ವರ್ಯ ಸರ್ಕಾರ ಬಂದ ಪನ್ನಡಾಪುನು ಪತಿತ ಪಾವನ ಭಾವನೆ ಪತಿತ ಜೋಕ್ಲೆನ್ ಕುಳಿದು ಪಾವನ ಪ್ರಪಂಚದ ಮಾಲೀಕಾದ ಮಲ್ಪೇರು. ನೆನ್ ಜೋಕ್ಲೆ ತೆರೆಯೊಂದಿರು ಮುಖ್ಯವಾದ ಭಾರತದ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಆದುಂಡು. ಇದು ರುದ್ರಜ್ಞಾನ ಯಜ್ಞವಾದುಂಡು. ರುದ್ರ ಬಂದು ಈಶ್ವರ ಪಾಪ ಶಿವಗ ಪನ್ನಡಾಪುಂಡು. ಅವಶ್ಯವಾದ ಬಾಬಾ ಬತ್ತದು ರುದ್ರಜ್ಞಾನ ಯಜ್ಞನೇ ರಚನೆ ಮಲ್ಪೇರು ಬಂದ ಗಾಯನ ಉಂಟು. ಆರಂತೈಕ್ ಅಕುಲಂತೈಕ್ ಮಸ್ತ್ ಸುದೀರ್ಘವಾಯಿನ ಸಮಯನ ಕೊಟ್ಟು ಬಿಡ್ತೇರು. ಅಜ್ಞಾನ ನಿದ್ರಡು ಜೆತದೇರು ಇತ್ತೆ ನಿಕ್ಲಿನ ಬಾಬಾ ಜಾಗೃತ ಮಂತದಲ್ಲಿರು ಕೂಡ ನಿಕ್ಲು ಬೇತಕ್ಲಿನ ಜಾಗೃತ ಮಲ್ಪಡಾಪು. ಡ್ರಾಮಾ ಪ್ಲಾನ್ ಅನುಸಾರ ನಿಕ್ಲು ಜಾಗೃತ ಒಂದು ಉಪ್ಪರು ಈ ಸಮಯ ಮುಟ್ಟಗಲ ಏರು ಎಂಚೆಂಚೆ ಯಥೇತು ಪುರುಷಾರ್ಥ ಮಾಡ್ತದೇರೋ ಆತೆ ಕಲ್ಪದ ಸುರುಕ್ಲ ಮಾಡ್ತದೇರು. ಆ ಲಡೈದ ಮೈದಾನಡು ಏರಿಳಿತಂತೂ ಆದೇ ಅಪ್ಪನು. ಕೆಲವೊಂದ್ಸರಿ ಮಾಯದ ಪ್ರಭಾವ ಜಾಸ್ತಿ ಆಪುಂಡು, ಕೆಲವೊಂದ್ಸರಿ ಈಶ್ವರ್ಯ ಸಂತಾನರ್ನ ಪ್ರಭಾವ ಜಾಸ್ತಿ ಆಪುಂಡು. ನಾನು ಕೆಲವೊಂದ್ಸರಿ ಬರ್ಕೊಂಡು ಮಾಯ ಹೊರಾನೆ ಮೂರ್ಛಿತಾದ ಮಲ್ತು ಬಿಡ್ಕೊಂಡು ಲಡಾಯ್ದ ಮೈದಾನತೆ ರಾವಣೆ ಮಾಯೆ ರಾಮನ ಸಂತಾನನು ಮೂರ್ಛಿತಾದ ಮಲ್ತು ಬಿಡ್ಕೊಂಡು ಲಕ್ಷ್ಮಣನ ಕಥೆಲ ಉಂಡತೆ ನಿಗ್ಲು ಪನ್ಪರ್ ಮಾತ ಮನುಷ್ಯರು ಕುಂಭಕರ್ಣನ ನಿದ್ರಡ್ ಜೈದಿರು ನಿಗ್ಲು ಈಶ್ವರ್ಯ ಸಂಪ್ರದಾಯದಕ್ಲೆ ಈ ರೀತಿ ಪನ್ಪರು ಏರೆಗು ಜ್ಞಾನ ಸೂರ್ಯೆ ತಿಕ್ಕದಿರೋ ಬೊಕ್ಕ ಜಾಗೃತ ತುಲ್ಲಿರೋ ಅಕುಲಿ ತೆರಿಯು ನೀರು ಇಂದೆಟು ಒರಿ ನನ್ನರಿಯಾಗಿ ಪನ್ಪುನ ಓವೆ ಪಾತರಿಚ್ಚಿ ನಿಗ್ಲೆ ತೆರಿದ ಅವಶ್ಯವಾದ ಇಂಗ್ಲು ಈಶ್ವರ್ಯ ಸಂಪ್ರದಾಯದಕ್ಲು ಜಾಗೃತ ಹೊಂದಿಲ್ಲ ಒರಿನ ಮಾತಲ ಜೈದಿರು ಪರಮಪಿತ ಪರಮಾತ್ಮ ಜೋಕ್ಲಿಗೆ ಆಸ್ತಿನ ಕೊಟ್ಟ ವೈದ್ಯರು ಬಂದು ಅಕುಲು ತೆರಿಯೊಂದಿಸಿರು ಇನ್ನೇನು ಸಂಪೂರ್ಣ ಮರೆತು ಬಿಡ್ತೇರು. ಬಾಬಾ ಭಾರತಡೆ ವೈದ್ಯರು ಬತ್ತದು ಭಾರತ ಸ್ವರ್ಗದ ಮಾಲೀಕಾದ ಮಲ್ಪೇರು
ಭಾರತ ಸ್ವರ್ಗದ ಮಾಲೀಕಾದಿತ್ತು. ಇಂದೆಟ್ಟು ಒವ್ವೆ ಸಂಶಯ ಇಚ್ಚಿ ಪರಂಪಿತ ಪರಮಾತ್ಮನ ಜ್ಞಾನಮಾಲ ಮುನ್ಪನೆ ಹಾಕೊಂಡು ಶಿವ ಜಯಂತಿನ ಆಚರಣೆ ಮಲ್ಪಿರುತ್ತೆ. ಅವಶ್ಯವಾದ ಆರು ಬತ್ತದ ಎಂಚಿನ ನಾವು ಮಲ್ತದ್ದು ಪಡತ್ತೆ. ಬುದ್ಧಿ ಪನ್ಪುಂಡು ಬಾಬಾ ಬತ್ತದ ಅವಶ್ಯವಾದ ಸ್ವರ್ಗದ ಸ್ಥಾಪನೆ ಮಲ್ಪಿರು. ಕೇವಲ ಪ್ರಯಾಣದ ಸ್ಥಾಪನೆ ಆಪುಜಿ ಮುಲ್ಪನಿಕಲು ಜೋಕ್ಲಿಗೆ ರಾಜೋಗನು ಕಲ್ಪವಾಡಾಕೊಂಡು ನೆನಪದ ಯಾತ್ರೆಯನ್ನು ತೆರಿಪವಾಡಾಕೊಂಡು ಪ್ರೇರಣೆದು ಹೂವಿ ಶಬ್ದ ಕೇಂದ್ರ ಬರ್ಪುಜಿ ಶಂಕರನ ಪ್ರೇರಣೆ ಹಾಕೊಂಡು ಅಪಗ ಈ ಯಾದವಿರು ಅಣ್ವಸ್ತ್ರವನ್ನು ತಯಾರು ಮಲ್ಪಿರು ಪಂಪಿರು ಆಂಡ ಇಂದೆಟ್ಟು ಹೂವಿ ಪ್ರೇರಣೆದ ಪಾತರಿಚಿ ಇತನಿಗಳಿಗೆ ಅರ್ಥ ಆದುಂಡು ಡ್ರಾಮುಡು ಈ ಅಣ್ವಸ್ತ್ರ ಇಂಚಿನ ತಯಾರು ಮಲ್ಪನವು ಅಕ್ಲ ಪಾತ್ರ ಉಂಡು. ಇಂದೆಟ್ಟು ಪ್ರೇರಣೆದ ಪಾತರೆಜ್ಜಿ ಡ್ರಾಮಾನುಸಾರ ವಿನಾಶ ಅಂತ ಆವಡೆ ಹಾಕೊಂಡು ಮಹಾಭಾರತ ಲಡೈಡು ಅಣ್ವಸ್ತ್ರಗಳು ಕೆಲಸವು ಬತ್ತನು ಬಂದು ಗಾಯನ ಉಂಡು ಓವು ಕಳೆದುಕೊಂಡು ಅವು ಕೂಡ ಪುನರಾವರ್ತನೆ ಹಾಕೊಂಡು ಈಗಲೂ ಗ್ಯಾರಂಟಿ ಕೊರಪಾರ ಇಂಕ್ಲು ಭಾರತದ ಸ್ವರ್ಗ ಸ್ಥಾಪನೆ ಮಲ್ಪ ಅಲ್ಪ ಒಂಜೆ ಧರ್ಮ ಇಟ್ಕೊಂಡು ಮಸ್ತ್ ಧರ್ಮದ ವಿನಾಶ ಹಾಕೊಂಡು ಬಂದು ನಿಕ್ಲು ಪರಿಪಿಸರು ಐನಂತೂ ಚಿತ್ರೋಡು ಬರೆಯುಡು ಹಾಕೊಂಡು ಸ್ವರ್ಗದ ಸ್ಥಾಪನೆ ಏನಾಗ ಬೇತೆ ಹೂವಿ ಧರ್ಮ ಒಪ್ಪುಜಿ ಇತ್ತೆ ನಿಕ್ಲಿಗೆ ಅರ್ಥ ಹಾಕೊಂಡು ಮಾತೇರ್ದಲ್ಲ ಹೆಚ್ಚಿನ ಪಾತ್ರ ಶಿವನವು ಅಂಚನೆ ಬ್ರಹ್ಮ ಬೊಕ್ಕ ವಿಷ್ಣುನಾದುಂಡು ಬ್ರಹ್ಮರ್ದು ವಿಷ್ಣು ವಿಷ್ಣುರ್ದು ಬ್ರಹ್ಮ ಇದು ಮಸ್ತ್ ಗುಹ್ಯವಾದ ಪಾತ್ರ ಆದುಂಡು. ವಿಷ್ಣುರ್ದು ಎಂಚ ಬ್ರಹ್ಮ ಪೇರು ಬ್ರಹ್ಮರ್ದು ಕೂಡ ಎಂಚ ವಿಷ್ಣು ಪೇರು ಈ ಪಾತ್ರಗಳು ಸೂಕ್ಷ್ಮ ಬುದ್ಧಿ ಇತ್ತಿನ ಜೋಕ್ಲಿಗೆ ಅರ್ಥ ಹಾಕೊಂಡು ದೈವಿ ಸಂಪ್ರದಾಯ ಒಂದು ಆದೆ ಹಾಕೊಂಡು ಒರಿಯನ ಪಾತ್ರದ್ದು ರಾಜಧಾನಿದ ಸ್ಥಾಪನೆ ಹಾಕೊಂಡು ಈ ಪಾತ್ರ ನಿಕ್ಲು ತೆರಿಯೊಂದರು ಪ್ರಪಂಚಡು ವಾ ಮನುಷ್ಯಲ ತೆರಿಯೊಂದಿಸೇರು ಭಲೆ ಲಕ್ಷ್ಮೀನಾರಾಯಣಾತನ ವಿಷ್ಣುನ ಪೂಜೆ ಮಲ್ಪಿರು ಆಂಡ ವಿಷ್ಣುನ ರಡ್ಡು ರೂಪಲೆ ಲಕ್ಷ್ಮೀನಾರಾಯಣ ಅಕ್ಲು ಹೊಸ ಪ್ರಪಂಚಡು ರಾಜ್ಯ ಮಲ್ಪಿರು ಪಂಪನು ಅಕ್ಲಿಗೆ ತೆರೆದಿಸಿ ಬಾಕಿ 4 ಜೊತ್ತಿನ ಓವ್ಯ ಮನುಷ್ಯರು ಪೂಜೆರು ಸೂಕ್ಷ್ಮವರ್ತನಡು ಕೇವಲ ಪ್ರವೃತ್ತಿ ಮಾರ್ಗದ ಗುರಿ ಧ್ಯೇಯನ್ನು ಉದ್ದೇಶಿಸಬೇಕು. ಇಡೀ ವಿಶ್ವದ ಇತಿಹಾಸ ಭೂಗೋಳ ಎಂಚು ತಿರುಗುಂಡು ಪಂಪಿನ ಏರ್ಲ ತೆರೆಯೊಂದಿಸೇರು ಬಾಬನೆ ತೆರೆಯೊಂದಿಸೇರು ಬಾಬನ ರಚನೆ ನೆಂಚ ತೆರೆಯೊಂದಿರು ಬಾಬನೆ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತೆರಿಪವರು ಋಷಿ ಮುನಿಕುಲ ಸಹ ಎಂಕ್ಲೆಗಳ ಗುತ್ತಿಚ್ಚು ಬಂದು ಪನಂದಿದ್ದೇರು ಬಾಬನ ತೆರಿಯುಂಡೆರಡ ರಚನೆದ ಆದಿ ಮಧ್ಯ ಅಂತ್ಯಲ್ಲ ತೆರಿಯುನೀರು ಬಾಬಾ ತೆರಿಪೇರು ಯಾನು ಒಂಜೆ ಸರಿ ಬತ್ತದ ನಿಕ್ಲು ಜೋಕ್ಲಿಗಳ ಇಡೀ ಜ್ಞಾನ ತೆರಿಪವೆ ಕುಡೆಯನ್ನು ಬರ್ಪಣನೆ ಇಜ್ಜಿ ಐನರ್ದವರ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯುನ್ನ ಅಂಡಲೆಂಚ ಬಾಬನೆ ಸ್ವಯಂ ಪನ್ಪಿರು ಯಾನು ಸಂಗಮೇಗನು ಬುಡ್ತು ಬೊಕ್ಕ ಏಪಲ ಬರ್ಪುಚಿ ಏನನ್ನು ಸಂಗಮೇಗೊಟ್ಟೆಯ ಲೆಪ್ಪಿರು ಪಾವನೆ ಬಂದು ಸತ್ಯುಗಕ್ಕೂ ಪನುಡಾಪನು ಕಲಿಯುಗಕ್ಕೂ ಪತಿತ ಬಂದು ಪನುಡಾಪನು ಅವಶ್ಯವಾದ ಯಾನು ಪತಿತ ಪ್ರಪಂಚದ ಅಂತ್ಯೊಡೆ ಬರ್ಪೆ ಕಲಿಯುಗದ ಅಂತಿಮಡು ಬತ್ತದು ಪತಿತಿರದು ಪಾವನಾದ ಮಲ್ಪೆ ಸತ್ಯುಗದ ಆದಿಡು ಪಾವನೆ ರೂಪಿರು ಇಂದು ಸಹಜ ಪಾತಿರತ್ತೆ ಪತಿತ ಪಾವನ ಬಾಬಾ ಏಪ ಬರ್ಪಿರು ಪನ್ಪಿನ ಮನುಷ್ಯರು ತೆರೆಯೊಂದಿಚೇರು ಇತ್ತೆಂದು ಕಲಿಯುಗದ ಅಂತ್ಯ ಬಂದು ಪನುಡಾಪನು ಒಂಜು ವೇಳೆ ಕಲಿಯುಗೊಟ್ಟು 40,000 ವರ್ಷಲುಂಡು ಬಂದು ಪನ್ಪುನಂಡ ನನ್ನ ಏತು ಪತಿತಾವು ನನೇತು ದುಃಖ ಆಪುನು ಸುಖ ಅಂತ ಉಪ್ಪುನ ಹೆಚ್ಚಿ ಎಂಚಿನಲ್ಲ ತೆರಿಯಂದಿನ ಕಾರಣ ಸಂಪೂರ್ಣ ಘೋರ ಅಂಧಕಾರಡುಳ್ಳೇರು ನಿಗಳು ಅರ್ಥ ಮಾಡ್ತನವರು ಐನರ್ದವರ ಜೋಗುಲು ಒರಿಯ ಕೊರಿ ಸೇರುಡು ಚಿತ್ರದ ಬಗ್ಗೆ ಮಸ್ತ್ ಎಡ್ಡೆ ತಿರಿಪೋಡಾಪುನು ಡ್ರಾಮಾನುಸಾರ ಈ ಚಿತ್ರ ಮಾತಲ್ಲ ತಯಾರು ಮಾಡ್ತಿದ್ರು ಆ ಸಮಯ ಕಲಿಯುಂಡು ಅವು ತಪ್ಪಂದೆ ಡ್ರಾಮಾ ನಡತೊಂದುಪ್ಪುನು ಜೋಕ್ಲ ಸ್ಥಿತಿಲ್ಲ ಸಹ ಕೆಲವೊಂದ್ಸರಿ ಮಿತ್ತು ಕೆಲವೊಂದ್ಸರಿ ತಿತ್ತು ಅವೊಂದುಪ್ಪುನು ಮಸ್ತ್ ತೆರಿಯುಣ್ಣ ಪಾತೆರಾದುಂಡು ಕೆಲವೊಂದ್ಸರಿ ಗ್ರಹಚಾರ ಬತ್ತು ಕುಲ್ನಾಗ ಎತ್ತೊಂಜಿ ಪ್ರಯತ್ನ ಮಲ್ಪರು ಬಾಬಾ ಪದೇ ಪದೇ ತೆರಿಪವರು ಜೋಕ್ಲಿ ನಿಕಲು ದೇಹಾಭಿಮಾನೋಡು ಬರ್ಪರು ಆಯ್ನದವರ ಘರ್ಷಣೆ ಹಾಕೊಂಡು ಮುಲ್ಪಂತು ಆತ್ಮಾಭಿಮಾನಿ ಓಡಾಕೊಂಡು ಜೋಕ್ಲೆಡ ಮಸ್ತ್ ದೇಹಾಭಿಮಾನ ನಿಕಲು ದೇಹಿ ಅಭಿಮಾನಿ ಎರಡ ಭಾವನ ನೆನಪುಪ್ಪುನು ಬೊಕ್ಕ ಸೇವಿಡು ಉನ್ನತಿ ಕಡೆ ಉಂಡುಪ್ಪರು ಏರು ಶ್ರೇಷ್ಠ ಪದವಿಯನ್ನು ಪಡೆಯುವುದಾಪನು ಆಕಲು ಸದಾ ಸರ್ವಿಸುಡುತ್ತೇರು ಅದೃಷ್ಟೋಡು ಇಚ್ಚಿ ಬಂದಿತ್ತಂಡ ಕೂಡ ಪುರುಷಾರ್ಥವನ್ನು ಮಲ್ಪಿಸಿರು ಬಾಬಾ ಎಂಕ್ಲೆಗೆ ಧಾರಣೆ ಆಪುಜಿ ಬುದ್ಧಿಡು ಕುಲ್ಲುಜಿ ಬಂದು ಅಕ್ಲೆ ಬಂತಿರು ಏರೆಗೆ ಧಾರಣೆ ಆಪುನು ಅಕ್ಲೆಗೆ ಮಸ್ತ್ ಖುಷಿ ಇಪ್ಪುನು ತೆರಿಯುಣಿರು ಶಿವ ಬಾಬಾ ಬೈದಿರು ಇತ್ತೆ ಬಾಬಾ ತೆರಿಪೇರು ಜೋಕ್ಲೆನಿಗಳು ಎಡ್ಡೆ ತೆರಿಯೊಂದು ಕೂಡ ಬೇತೆಗ್ಲೆಗೆ ತೆರಿಪದು ಕೊಲ್ಲು ಕೆಲವರಂತೂ ಸೇವೆಡೆ ಉಪ್ಪೇರು ಪುರುಷಾರ್ಥ ಮಂತೊಂದು ಉಪ್ಪೇರು ಇನ್ನೆಲ್ಲ ಜೋಕ್ಲು ತೆರಿಯೊಂದೇರು ವಾ ಸೆಕೆಂಡ್ ಕಲಿಂಡು ಅವು ಡ್ರಾಮಡು ನಿಗದಿಯಾದಂಡು ಕೂಡ ಅವು ಈ ರೀತಿ ಪುನರಾವರ್ತನೆ ಆಪುಂಡು ಜೋಕ್ಲು ತೆರಿಪೋಡಾಪುಂಡು
ವಿದಯಿಗೆ ಭಾಷಣ ಮಲ್ಪುನಗ ಕೇಂದ್ರಗಾದ ಮಸ್ತ್ ಪ್ರಕಾರದ ಪೊಸಬಿರು ಬರ್ಪುರು ನಿಗಳು ತೆರೆಯೊಂದರ ಗೀತ ವೇದ ಶಾಸ್ತ್ರ ಹೆಂಚಿನ ಬಗ್ಗೆ ಎತ್ತುಜ್ಜಿ ಜನ ಭಾಷಣ ಮಲ್ಪುರು ಅನ್ನ ಮುಲ್ಪ ಈಶ್ವರಿ ತನ್ನ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪೋರು ಕಣ್ಪು ಅಕ್ಲೆ ಗೊತ್ತಿಚ್ಚಿ ರಚಯಿತನೆ ಬತ್ತದ ಇಡೀ ಜ್ಞಾನವನ್ನು ತೆರಿಪೋರು ತ್ರಿಕಾಲದರ್ಶಿಯಾದ ಮಲ್ಪುನವು ಪಾಪನ ಕರ್ತವ್ಯ ಆದುಂಟು ಶಾಸ್ತ್ರೋಡಿ ಪಾತೆರಳುಜ್ಜಿ ಇಂದು ಹೊಸ ಪಾತೆರಾದುಂಡು ಬಾಬಾ ಪದೇ ಪದೇ ತೆರಿಪೋರು ಏರು ಗಾಂಡಲ ಸುರುಸುರುಕಿಂದಿನ ತೆರಿಪದು ಗೀತೆದ ಭಗವಂತ ಏರು ಕೃಷ್ಣನು ಅತ್ತ ನಿರಾಕಾರ ಶಿವನು ಈ ಪಾತೆರನು ಪ್ರೊಜೆಕ್ಟರ್ಡ್ ನಿಕ್ಲು ತೆರಿಪೇರ ಸಾಧ್ಯಚ್ಚಿ ಪ್ರದರ್ಶನಡು ಚಿತ್ರಗಳು ಎದುರುಡು ದೇವನರು ಐನು ತೊಜಿಪವನ್ನು ನಿಕುಲು ಅಕ್ಲೆನು ಕೇನೊಲಿ ಈತೆ ತೆರಿಪಲೆ ಗೀತೆದ ಭಗವಂತೆಯರು ಜ್ಞಾನಸಾಗರ ಏರು ಕೃಷ್ಣಗಂತು ಪಂಡ್ರ ಸಾತ್ಯಜ್ಜಿ ಪವಿತ್ರತೆ ಸುಖ ಶಾಂತಿ ಸಾಗರ ಮುಕ್ತಿದಾತ ಮಾರ್ಗದರ್ಶಕ ಏರು ಸುರುಸುರುಕು ಅಕ್ಲೆಡ್ದಿಂದ ಏನು ಬರೆಪವಡು ಪಾರ್ಮು ಜಿಂಜವಡು ಐದು ಬೊಕ್ಕ ಮಾತೆರ್ದಲ ಸೈನ್ಯದ ತಂದು ಪಕ್ಷದ ಶಬ್ದಾಂಡು ತುಲು ಏತೊಂಜಿ ಲಡೈಯಾಪುಂಡು ಈ ಸಮಯಡ್ ಇಡೀ ಪ್ರಪಂಚಡು ಪಿಟ್ಟು ಲಡೈಲುಂಡು ಮನುಷ್ಯರ್ಲ ಸಹ ಒರೇ ಕೊರಿ ಲಡೈ ಮತ್ತು ನೀರು ಮನುಷ್ಯರನ್ನೇ ತೆರಿಯುನಂಚಿನ ಬುದ್ಧಿ ಉಂಡು ಮನುಷ್ಯಡುಪ್ಪುನ ಪಂಚವಿಕಾರದ ಗಾಯನನೆ ಉಂಡು ಪ್ರಾಣಿದ ಪಾತೆರಜ್ಜಿಲು ವಿಕಾರಿ ಪ್ರಪಂಚ ಆದುಂಡು ಪ್ರಪಂಚ ಬಂದು ಮನುಷ್ಯರುಪ್ಪುನ ಸ್ಥಾನಗು ಪಂಡಾಪುಂಡು ಕಲಿಯುಗುಡು ಅಸುರಿ ಸಂಪ್ರದಾಯ ಸತ್ಯುಗುಡು ದೈವಿ ಸಂಪ್ರದಾಯ ಈತ ನಿಖಲಿಗಿಂದ ಮಾತೆ ತಲ ವ್ಯತ್ಯಾಸ ಗೊತ್ತುಂಡು ನಿಖಲು ಸಿದ್ಧ ಮಂತು ತೆರಿಪವಲಿ ಏನಿ ಚಿತ್ರೋಡ್ಲ ಸಹ ಮಸ್ತ್ ಸ್ಪಷ್ಟ ಮಂತು ತೋಚಿಪದೆ ತೀರ್ಥಿಗು ಪತಿತರುಳಿರು ಮತ್ತು ಭಾವನೆರುಳಿರು ಇಂದೆಟ್ಟು ಮಸ್ತ್ ಸ್ಪಷ್ಟವಾದುಂಡು ಜಪ್ಪುನ ಕಲೆ ಬೊಕ್ಕ ಏನುನ ಕಲೆ ಏನಿ ಚಿತ್ರಣ ಮುಖ್ಯವಾದುಂಡು ಇಂದೆಟ್ಟು ಅವಶ್ಯವಾದಿಂದು ಪತಿತ ಪ್ರಪಂಚ ಆದುಂಡು ಪಾವನ ಪ್ರಪಂಚ ಸ್ವರ್ಗವಾದಿತ್ತನ ಬಂದು ಮನುಷ್ಯರಿಗೆ ಅರ್ಥಾವಡು ಬಂದಿತ್ತಂಡ ನನ್ನ ವಾ ರೀತಿ ಬರಿ ವಿಚಾರ ಮಲ್ಪಡಾಪುಡು ಮುಲ್ಪ ಮಾತೆರ್ಲ ಪತಿತರುಳ್ಳಿರು ಏರೂರಿಲ ಪಾವನೆ ರೂಪೆರ ಸಾಧ್ಯಜ್ಜಿ ರಾತ್ರಿ ಪಗಲಿಗೆ ಚಿಂತನೆ ನಡಪುಡು ಆತ್ಮ ಪ್ರಕಾಶ ಬಾಲೆ ಬರೆಪಿರು ಬಾಬಾ ಈ ಚಿತ್ರನು ಮಲ್ಪುಣಿ ಬಾಬಾ ತಿರುಪೇರು ವಿಚಾರ ಸಾಗರ ಮಂತನ ಮಲ್ತದು ಓಬಿ ಚಿತ್ರನು ಮಲ್ಪಲೆ ಆಂಡ ಏನಿ ಚಿತ್ರ ಮಸ್ತ್ ಎಡ್ಡೆ ಅದುಪುಡು ಇದೇನು ತೊಚ್ಪಲೆ ನಿಕ್ಲು ಮಸ್ತ್ ತೆರಿಪವಲಿ 84 ಜನ್ಮನು ಪೂರ್ಣ ಮಲ್ತದು ಕೂಡ ಸುರುತ್ತ ನಂಬರ್ದ ಜನ್ಮದೇ ತಂದಿರು ಕೂಡ ಜಪ್ಪುನ ಕಲೆರ್ದು ಏರುನ ಕಲೆಟ್ಟು ಬೋಡ ಹಾಕೊಂಡು ಇಂದೆಟ್ಟು ಪ್ರತಿವರಿಗಳ ವಿಚಾರ ನಡಪಡು ಇಂಚಿ ಬಂದಿತ್ತು ಇಂಚಿ ಸರ್ವಿಸ್ ಮಲ್ಪರು ಚಿತ್ರದ ಬಗ್ಗೆ ತೆರಿಪವನ ಮಸ್ತ್ ಸಹಜ ಆದಂಡು ಸತ್ಯೋಗತ್ತ ಬೊಕ್ಕ ಏನು ಜಪ್ಪಡಾಕೊಂಡು ಇಂದು ಸಹ ಜೋಕ್ಲೆ ಗೊತ್ತುಂಡು ಎಂಕ್ಲು ಪಾತ್ರಧಾರಿ ಅದುಲ್ಲ ಮುಲ್ಪೊರ್ದು ವರ್ಗಾವಣೆ ಅದು ನೇರವಾದ ಸುರುಗು ಪೋಪುಜ ಸುರುಕು ಶಾಂತಿಧಾಮಗು ಪೋಡಾಪನು ಹಾ ನಿಕ್ಲೆಡ್ಲ ನಂಬರ್ ವರುಲ್ಲಿರು ಏರು ನಿಕ್ಲೆನ ಈ ಡ್ರಾಮಡು ಪಾತ್ರಧಾರಿ ಬಂದ ತೆರಿವನು ಈ ಪ್ರಪಂಚಡು ಬೇತೇರ್ಲ ಸಹ ಎಂಕ್ಲು ಪಾತ್ರಧಾರಿಲು ಬಂದು ಬಂದ ಸಾಧ್ಯ ಎಂಕ್ಲು ಬರೆಪ ಪಾತ್ರಧಾರಿಲ ಡ್ರಾಮದ ರಚಯಿತ ನಿರ್ದೇಶಕ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಿಜಿ ಬಂದಿತ್ತಂಡ ಅಕ್ಲು ಮಸ್ತ್ ಬುದ್ಧಿಹೀನ ಅದುಲ್ಲಿರು ಇನ್ನೊಂದು ಭಗವನ್ ವಾಚ ಆಗಿದೆ ಶಿವ ಭಗವಾನ್ ವಾಚ ಬ್ರಹ್ಮನ ಶರೀರದ ಮೂಲಕ ಜ್ಞಾನ ಸಾಗರ ನಿರಾಕಾರ ಆದುಳ್ಳು ಅರೆಗೆ ತನ್ನ ಶರೀರ ಇಜ್ಜಿ ಮಸ್ತ್ ತೆರಿಯು ನೆಂಚಿನ ಯುಕ್ತಿ ಆದುಂಡು ನಿಕ್ಲು ಜೋಕ್ಲಿಗೆ ಮಸ್ತ್ ನಶ್ಯಪ್ಪುಡು ಎಂಕ್ಲು ಏರ್ನನೆ ನಿಂದನೆ ಮಲ್ಪಿಸ ಇಂದು ಅಂತೂ ಸರಿಯೇನ ಪಾತಿರತ್ತೆ ಏರು ಮಾತ ಮಲ್ಲ ಮಲಕಲು ಅಕ್ಲು ಮಾತೆಲ್ಲ ಚಿತ್ರನು ನಿಕ್ಲು ಪಾಡೋಲಿ ಏನಿ ಚಿತ್ರನು ಏರಿಗೆ ಬೋಡಾನ್ಲ ತೋಚಿಪವಲಿ ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಭಾರತಡು ಸುಖ ಶಾಂತಿದ ಸ್ಥಾಪನೆ ಮಲ್ಪರೆ ಅರ್ಥಂಡ ಭಾರತನು ಸ್ವರ್ಗವಾದ ಮಲ್ಪರೆ ಒರಿ ಕೊರಿ ಚರ್ಚೆ ಮಲ್ಪಡಾಪನು ಶ್ರೀಮತದ ಅನುಸಾರ ಭಾರತದ ಇಂಚಿನ ಸೇವೆ ಮಲ್ಪಡಾಪನು ರಡ್ಡು ಸರ್ವಿಸ್ಡು ಉನ್ನತಿ ಮಲ್ತೊಂಡ್ರೆ ಸದಾ ಅಂಚನೆ ಸರ್ವಿಸ್ದು ಶ್ರೇಷ್ಠ ಪದವಿನ ಪಡೆಯರೆ ದೇಹಿ ಅಭಿಮಾನಿ ಆದು ಪುನಃ ಪರಿಶ್ರಮ ಮಲ್ಪಡಾಪನು ಜ್ಞಾನದ ವಿಚಾರ ಸಾಗರ ಮಂಥನ ಮಲ್ಪಡಾಪನು ವರದಾನ
ಪವಿತ್ರತೆದ ಆಧಾರದ ಮಿತ್ತು ಸುಖ ಶಾಂತಿದ ಅನುಭವ ಮಲ್ಪನಂಚಿನ ನಂಬರ್ 1 ಅಧಿಕಾರಿ ಭವ. ವಾ ಜೋಕುಲು ಪವಿತ್ರತೆದ ಪ್ರತಿಜ್ಞೆನು ಸ್ಮೃತಿಟ್ ದೀವನೂರು ಅಕ್ಲೆಗ್ ಸ್ವತವಾದಿ ಸುಖ ಶಾಂತಿದ ಅನುಭೂತಿ ಆಪುಂಡು. ಪವಿತ್ರತೆದ ಅಧಿಕಾರನು ದೆತೊನ್ನೆಟ್ ನಂಬರ್ 1 ಆದುಪ್ಪುಂಡು ಪಂಡ ಸರ್ವ ಪ್ರಾಪ್ತಿಲೆಡ ನಂಬರ್ 1 ಆದುಪ್ಪುಂಡು. ಐನೆದವರ ಪವಿತ್ರತೆದ ಬುನಾದಿ ಏಪುಗಳ ಬಲಹೀನ ಮಲ್ಪರ ಬಲ್ಲಿ. ಈ ರೀತಿ ಇಪ್ಪುನಗನೆ ಲಾಸ್ಟ್ ಸೊ ಫಾಸ್ಟ್ ಪೋಲಿ ಇಂದು ಈ ಧರ್ಮಡು ಸದಾ ಸ್ಥಿತಾಲೆ. ಭಲೆ ವ್ಯಕ್ತಿ ಭಲೆ ಪ್ರಕೃತಿ ಭಲೆ ಪರಿಸ್ಥಿತಿಲು ಯತಾಂಡಲ ಗದ್ದವುಡ ಅಂಡ ಭೂಮಿ ಬಾಯಿ ಬುಡ್ನಲ ಧರ್ಮನು ಬುಡ್ರಬಲ್ಲಿ ಸ್ಲೋಗನ್ ವ್ಯರ್ಥೊಳದು ಮುಗ್ಧಾಪನ ಆಪರ ಪಂದಿತ್ತಂಡ ಆತನ ವ್ಯರ್ಥೊಳದು ಮುಕ್ತಾಪರ ಪಂದಿತ್ತಂಡ ಸತ್ಯ ಸತ್ಯ ಪುಣ್ಯಾತ್ಮರು ಆದು ಬಿಡ್ಪಾರು. ಅವ್ಯಕ್ತ ಸೂಚನೆ ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನಾಲೆ. ಪ್ರತ್ಯುಂಜಿ ಬಾಲೆ ಏಕರಸ ಶ್ರೇಷ್ಠ ಸ್ಥಿತಿತ ಆಸನಧಾರಿ ಏಕಾಂತವಾಸಿ ಅಶರೀರಿ ಏಕತೆದ ಸ್ಥಾಪಕ ಏಕಾನಾಮಿ ಅವತಾರ ಔಡ್ ಬಂದು ಬಾಪ್ತಾದ ಇಷ್ಟ ಮಾಡ್ತಾರೆ. ಒರೇನೊರೆನ ವಿಚಾರನು ತೆರೆಯೊಂದು ಸನ್ಮಾನ ಕೊಡ್ದು ಒರೇನೊರೆಗ ಸೂಚನೆ ಕೊಡ್ದು ಕೊರಕು ನಾವು ದೆತೊಂದನ್ನು ಮಲ್ತದು ಒರೆ ಕೊರಿ ಸಂಘಟನೆ ಶಕ್ತಿದ ಸ್ವರೂಪಡು ಪ್ರತ್ಯಕ್ಷ ಮಲ್ಪುಲೆ ದೇಪಂಡ ನಿಖಲ ಸಂಘಟನೆದ ಏಕತೆದ ಶಕ್ತಿ ಇಡೀ ಬ್ರಾಹ್ಮಣ ಪರಿವಾರನ ಸಂಘಟನೆದ ಕನೆರೆಗಾದ ನಿಮಿತ್ತವಾದುಂಟು. ಅಚ್ಚ ಓಂ ಶಾಂತಿ.